Kudla is our city. Kudla Dakulu is our emotion. ನಮಸ್ಕಾರ. ನನಗೆ ಹರೀಶ್ ರಾಯ್ ಉಡುಪಿ ಹಿಡಿದು ಕನ್ನಡ ಫಿಲ್ಮ್ ಇಂಡಸ್ಟ್ರಿ ಬರ್ತೀನಿ ಒಂದು ಆರ್ಟಿಸ್ಟ್ ಯಾನು 95ನೇ ಇಸವಿ ನನ್ನ ಫಸ್ಟ್ ಫಿಲ್ಮ್ ಓಮ್ ಫಿಲ್ಮ್ ಯಾನು ನಿಮಗೆ ಪೂರ ಗೊತ್ತುಂಡು ರಾಯ್ ಪಂಡು ಒಂಜಿ ಅಂಡರ್ವರ್ಲ್ಡ್ ಆ್ಯಕ್ಟಿಂಗ್ ಮಲ್ತು ಪುದರ್ ಮಲ್ದಿನ ನಿಂಗೆ ಅಪ್ಪಗ ಕನ್ನಡ ಇಂಡಸ್ಟ್ರಿ ನಿಮ್ಮಲ್ಲ ಪುದರ್ ಓಮ್ ಫಿಲ್ಮ್ ಬಂದ್ಬಿಡು ಆ ಟೈಮಿಡು ನಮ್ಮ ದಕ್ಷಿಣ ಕನ್ನಡ ಪೂರಾಗಲೇ ಗೊತ್ತುಂಡು ಈಗ ಭಾರಿ ಬಂಗ ಫಿಲ್ಮ್ ಇಂಡಸ್ಟ್ರಿ ಬರ್ಪಿನ ಮಾಡ ಇಂಕ ಅಚಾನಕ್ ಅದು ಒಂದು ಅವಕಾಶ ತಿಕ್ಕೊಂಡು ಅಂಚ ಬರ್ತೀನಿ ಯಾನು ಮೂಲ ಸೀರಿಯಸ್ ಅದು ಓಕೆ ಫಿಲ್ಮ್ ಇಂಡಸ್ಟ್ರಿ ಒಂಜಿ ಪುದರ ಬಲ್ಪುಗ ಪಂಡು ಮೂಲೆ ಟ್ರೈ ಮಾಡ್ತಂದು ಇಡೀ ಮುಟ್ಟಲ್ಲ ಕನ್ನಡ ಫಿಲ್ಮ್ ಇಂಡಸ್ಟ್ರಿ ಉಳ್ಳೆ ಇತ್ತೆ KGF ದ ಚಾಚಾ ಪಂಡದೆ ಇರು ಫೇಮಸ್ ಆಗ್ಯಾರ ಒಂದು ವಿಶೇಷದಾದ ಬಂದಾಗ ಅಪ್ಪಗೆಲ್ಲ ಒಂಜಿ ರೌಡಿಸಮ್ ಪಿಕ್ಚರ್ ಎಡೆ ಬರ್ತದೆ ಶಿವಣ್ಣನೊಟ್ಟಿಗೆ ಆ ಟೈಮ್ಡು ಟ್ರೆಂಡ್ಗೆ ತಕ್ಕ ಒಂಜಿ ಎಡ್ಡೆ ರೌಡಿ ಆಯ್ರೆ ಇತ್ತೆ ರೌಡಿಸಮ್ ಪಿಕ್ಚರ್ ಎಡೆ ಬೈದಾರೆ ರೌಡಿಸಮ್ ಲಾ ಇತ್ತನಂಚಿನ ಮೈನ್ ಇತ್ತನಂಚಿನ ಒಂದು ಪಿಕ್ಚರ್ ಎಡೆ ಎಂಚ ಈ ಜರ್ನಿ ಎಂಚ ಪಂಡ ಈ 95ನೇ ಇಸವಿ ಉದ್ದ ಕೂಜಲ್ ಬುಡುಪಿನಾಗಲಿ ಎಲ್ಲ ಇತ್ತೀಜರು ಬುಡ್ರೆಗ್ಲು ಇತ್ತೀಜಿ ಅಪ್ಪಾಗ ಒಂಜಿ ಕಾನೂನು ಇತ್ತು ಪೊಲೀಸ್ದಾಗಲು ಎಲ್ಲ ಇಂಚ ಉದ್ದ ಕೂಜಲ್ ದೀರ್ ಪಂಡ ಬತ್ತದ ಬಾರಿ ಪ್ರಾಬ್ಲಮ್ ಆಗ್ತದೆ ಪಂಡ ಲಾಡು ಒಂದು ಸಿಸ್ಟಮ್ ಇತ್ತು ಅಂಚೆ ಪೋಡು ಪನ್ಪಿನ ಇಸೆ ದಾರಾತನ ಪಂಡ ಇಸೆ ಈ ಹ್ಯೂಮನ್ ರೈಟ್ಸ್ ಬತ್ತದು ಮನುಷ್ಯ ಎಂಚ ಮಾಡಲ್ಲ ಬದುಕೋಲಿ ನಿಗ್ಲಿ ಎಲ್ಲ ಐಕು ಮಲ್ಪರ ಬಲಿ ಪನ್ಪಿನ ಒಂಜಿ ಕಾನೂನು ಮಲ್ತಿ ಬೊಕ್ಕ ಪೊಲೀಸಾಗಲಿ ಏರೆಗ್ಲ ಎಂಚೆತ್ತನಲ್ಲಿ ಕೇನು ಬಟ್ ಆ ಟೈಮ್ ಯಾನು ಉದ್ದಕ್ಕೂ ಜಲ್ದಿ ಹೇಳಿದಾಗ ವಿಲನ್ ಹರೀಶ್ ರಘುವರನ್ ಪನ್ಪಿನ ಒಂಜಿ ತಮಿಳ್ ಆ್ಯಕ್ಟರ್ ಆರು ಭಾರಿ ಭಾರಿ ಫೇಮಸ್ ಯಾನ್ ಕೂಡ ಆರ್ನ ಫಿಲ್ಮು ಶಿವ ಪನ್ಪಿನ ಒಂಜಿ ಫಿಲ್ಮು ಮಂಗಳೂರು ಜ್ಯೋತಿ ಟಾಕೀಸ್ ಉಳ್ಪುಡು ಯಾನು ಅಪ್ಪಾಗ ತೂತೀನಿ ತೂಯಿನಾಗ ಎಂಕಲ ಆರ ಭಾರಿ ಇಷ್ಟ ಅಪ್ಪಾಗ ಹೆಂಗೆ ಕೆಲವರು ಬಂತೀರಿ ಇರು ರಘುವರನಕ್ಕ ತೋಜಿ ಬರ್ತದೆ ಅಂಚೆ ಸೊ ಅವು ಗೊತ್ತು ಬಂದೆ ಎಂಕಲಿದಾಗಂಡು ಫಿಲ್ಮ್ನ ಮಿತ್ತು ಇಂಟ್ರೆಸ್ಟ್ ಬರ್ತೀನಿ ಅಂಚ ಈ ಗೆಟಪ್ಗಳ ತಕ್ಕಾಗ ಪೂರಾಗಲ ಬರ್ತದೆ ವಿಲನ್ ರೋಲ್ ಮಲ್ಪೂರಿ ಬನ್ಪಿನ ಎಂಕು ವಿಲನೇ ಮಲ್ಪೋಡು ಬನ್ಪಿನ ಅಲ್ಲ ತೀಜಿ ಬಿಟ್ಟು ಒಂದು ಆ್ಯಕ್ಟ್ರ್ ಅವಡು ಎಂಚೆತ್ತನಲ್ಲಿ ತೊಂದರೆ ಮಲ್ಪುಗ ಬನ್ಪಿನ ಒಂಜಿ ಆ ಏಜ್ ಮನಸ್ಸಿಡಿತ್ತಿನ ಅಂಚೆ ಮಲ್ತಂದು ಬರ್ತೆ ವಿಲನ್ ರೋಲ್ಡು ಅಪ್ಪಾಗದು ಯಂಗ್ಸ್ಟರ್ಸು ಒಂಜಿ ಹೀರೋಗು ಹೆಂಗ್ ವಿಲನ್ ಬೋರ್ಡ್ ಪನ್ಪಿನ ಸೊ ಆ ಕ್ಯಾರೆಕ್ಟರ್ ಪೂರ ಮಲ್ತಂದು ಬರ್ತೆ ಈ ಜರ್ರಿ ಒಡೆ ಬತ್ತನು ಪಂಡ KGF ಫಿಲ್ಮ್ ಊಟ ಬರ್ತದುಂಡು KGF ಫಿಲ್ಮ್ ಕೂಡ ಒಂಜಿ ಮಲ್ಲ ರೋಲ್ ಎಡ್ಡೆ ಕ್ಯಾರೆಕ್ಟ್ರು ಚಾಚಾ ಪನ್ಪಿನ ಅವು ಏನು ಅದೃಷ್ಟ ಯಾನು ಅವೇ ಯಾನು ಯಶ್ ಅರಡೆಲ್ಲ ಪನೊಂದಿತ್ತೆ ಬೊಕ್ಕ ನಮ್ಮ ಡೈರೆಕ್ಟ್ರು ಅರಡೆಲ್ಲ ಏನು ಪನೊಂದಿತ್ತೆ ಯಾನು ಒಂಜಿ 8 ವರ್ಷದ ಜರ್ನಿ ಆಯ್ಬೇಕು ಎಂಕೊಂಜಿ KGF ಬೊಕೊಂಜಿ ಟ್ವಿಸ್ಟ್ ಆ್ಯಂಡ್ ಲೈಫುಡು ಆ ವಿಲನ್ದು ಕಂಪ್ಲೀಟ್ ಚೇಂಜ್ ಕ್ಯಾರೆಕ್ಟ್ರ್ ಒಂಜಿ ಹೀರೋಗು ಸಪೋರ್ಟ್ ಮಾಡ್ಕೊಳೋ ರೋಲ್ ಅವು ಸೊ ಅವು ಆಯ್ಲು ಕೆಲವೊಬ್ಬರು ಬರೋದುಂಡು ಅಂಚಿನ ರೋಲ್ ಬಟ್ ಈ ತೂದು ಮಲ್ಪೋಡು ಪನ್ಪಿನ ಯಾನು ಎನ್ನ ಒಂಜಿ 30 ವರ್ಷದ ಜರ್ನಿ ಅಂಡಿ ಫಿಲ್ಮ್ ಉಡಿ ಎನ್ನ ಒಂಜಿ ಲೈಫು ಯಾನು ಫಿಲ್ಮ್ ಇಂಡಸ್ಟ್ರಿಗೋಸ್ಕರ ದಿದ್ದುಡಿಯ ಯಾನು ಎನ್ನ ಫ್ಯಾಮಿಲಿ ಬರೋ ಎಂಕಲ್ ಬರೋ ಜ್ಯುವೆಲರಿ ಬಿಸ್ನೆಸ್ ಹುಡ್ಪಿಡು ಯಾನು ಬಿಸ್ನೆಸ್ ಬಿಡೋದು ಇಂಡಸ್ಟ್ರಿಗೆ ಬರ್ತದು ಒಂಜಿ ಕಲಾವಿದ ಪನ್ಪಿನ ಆಸೆಡು ಏನು ಮೂಲ ಬರ್ತದೆ ಎನ್ನ ಲೈಫ್ದ ಎನ್ನ 30 ವರ್ಷ ಕೂಡ ನನಗೆ ಇಂಡಸ್ಟ್ರಿಗೆ ದೀತೆ ಒಂದೇ 30 ವರ್ಷ ಯಾನು ಓರ್ಡು ಅಲ್ಲ ಅಥವಾ ಓಲ ಬಿಸ್ನೆಸ್ ಇಟ್ಪಾಡ್ಲ ಇನ್ನೀಗ ಮಲ್ಲ ಬಿಸ್ನೆಸ್ ಮ್ಯಾನ್ ಅವು ಖಂಡಿತ ಪೂರಾಗಲೇ ಗೊತ್ತಿತ್ತಿನ ಆತತ್ವೆ ಆಣ ಎಂಕ್ ಈ ಜನ ರೆಕಗ್ನೈಸ್ ಉಂಟುಲಿ ಕಲಾವಿದ ಪೂರಾಗಲೆಲ್ಲ ಒಂಜಿ ಚಾನ್ಸ್ ತಿಕ್ಕುಜಿ ಬಾರಿ ಒಂಜಿ ಎತ್ತೋ ಜನ್ಮದ ಪುಣ್ಯ ಮಲ್ದುಪ್ಪೋಡು ಅವು ತಿಕ್ಕುಂಡು ಎಂಕೊಂಜಿ ಹರೀಶ್ ರಾಯ್ ಪನ್ಪಿನ ಒಂಜಿ ಬ್ರ್ಯಾಂಡ್ ಯಾನು ಆ್ಯಕ್ಚುಲಿ ಬರ್ತದೆ ಹರೀಶ್ ಆಚಾರ್ಯ ಉಡುಪಿಡು ಎಂಕಲ ಫ್ಯಾಮಿಲಿದ ಪುದರ್ ಓಕೆ ಈ ರಾಯ್ ಪನ್ಪಿನ ಓಮ್ ಫಿಲ್ಮ್ದ ಪುದರ್ ಓಮ್ಡು ರಾಯ್ ದೀವಕ್ಕ ಎಂಕ ಇನಿ ಹರೀಶ್ ರಾಯ್ ಪಂದೆಲೆ ಪುನ ಅಂಚನೆ ಎಲ್ಲ ಕೂಡ ರಾಯ್ ಪನ್ಪಿನ ಪುದರ್ನೇ ಅನ್ನು ಸೇರಿಸ್ಕೊಂಡು ಐಟುಲ್ಲೆ ಉಡುಪಿಡು ಇನ್ನ ಜ್ಯುವೆಲರಿ ಉಂಡು ಜ್ಯುವೆಲರಿ ಬತ್ತೆ ಇನ್ನ ಬ್ರದರ್ ಇರ್ಲೆಕ್ಕನೆ ಬತ್ತು ಕುಲ್ವೇರ ಅಂಚದ ಅದನ್ನ ಪತ್ರಕಂಡ ಅಂದೆ ಹಾಂ ಉಡುಪಿಡು ಎನ್ನ ಬ್ರದರ್ನಾಗಲಿ ಎನ್ನ ಫ್ಯಾಮಿಲಿ ಮಾಮೂಲಿಯರು ಆಗ್ಲೂ ರೊಕ್ಕೀನ್ವೇರು ಸರ್ ನಿಮ್ಮ ಥರನೇ ಕೃಷ್ಣಮಠ ಪೂತಿನಾಗಲಿ ಬರ್ಪಿರುತ್ತೆ ಪೂರ ನಿಮ್ಮ ಥರ ಕನ್ನಡ ಒಬ್ಬರು ಆ್ಯಕ್ಟ್ರ್ ಇದ್ದಾರಲ್ಲ ಹೌದು ನಮ್ಮ ಬ್ರದರ್ ಅವರು ಹಾಗೆ ಬಾತಿರಲ್ಲ ಊರಾಗಲ್ಲ ಈರ್ಕೊಲ್ದಿನ ಜ್ಯುವೆಲರಿ ಇದು ಯಾನು ಇತ್ತೆ ಯಾನು ಜ್ಯುವೆಲರಿ ಶಾಪ್ ಇತ್ತದು ಐಟೆಂಡೆ ಬಿಸ್ನೆಸ್ ಮಾಡ್ತಾ ಬರೋದಿತ್ತೆ ಅಚಾನಕ್ ಅದು ಹೆಂಗೆ ಏನ ಫಿಲ್ಮ್ದ ಇತ್ತು ದುಂಬುಡ್ದ ಇತ್ತುಂಡು ಸ್ಟೈಲ್ ಮಲ್ಕೊಂಡು ಫೋಟೋ ಕಲೆಪಿನಿ ಬರೋ ಇತ್ತುಂಡು ಒಂದು ಫಿಲ್ಮ್ ಒಂದು ಅವಕಾಶ ತಿಕ್ಕಡದೆ ಅಂಚ
ಅವು ಫಸ್ಟ್ ಬತ್ತಿನ ಅವಕಾಶ ಮೊದಲ ಅವಕಾಶ ಅವು ಉಪೇಂದ್ರ ಅಲ್ಪ ಆಡೆ ಬರ್ತದೆ ತೂಯಿನ ಇರೇನು ಹತ್ತು ಯಾನು ಎಂಚ ಪಂಡ ಯಾನು ಬ್ಯಾಂಗ್ಳೂರ್ ಬತ್ತು ಪೋಂದಿತ್ತೆ ಅಂಚೆ ಕೊಂಚ ಕುಂದಾಪುರದ ಒಂಜಿ ಶ್ರೀರಾಜ್ ಪಂಡ್ ಒಂಜಿ ಪರಿಚಯದಾರ ಆರು ಉಪೇಂದ್ರಗೂ ಕ್ಲೋಸ್ ಫ್ರೆಂಡ್. ಸೊ ಉಪೇಂದ್ರನ ಉಶ್ ಫಿಲ್ಮ್ ರಿಲೀಸ್ ಆಪಿನ ದುಮ್ ಇನ್ನೇನು ನಾಲ್ಕು ರಿಲೀಸ್ ಆದಿತ್ತು ಥಿಯೇಟ್ರ್ ಇತ್ತು ರಿಲೀಸ್ ಡೇನೆ ಹೆಂಗೆ ಆರು ಪರಿಚಯ ಮಲ್ಪದ್ಕೊಂಡು ದೇವಣ್ಣ ಯಾನು ಮೆಜೆಸ್ಟಿಕ್ ಒಂಜಿ ಎಡ್ಡೆ ಹೋಟೆಲ್ ರೂಮಲ್ಲಿ ಇತ್ತ ಹೆಂಗೆ ಬೆಂಗ್ಳೂರು ಬರ್ತಿನ ಫಿಲ್ಮ್ ರೂಮೇ ಮಲ್ಕೊಂಡು ಅವಾಗ. ಸೊ ಆ ದಿನ ಮೇಲೆ ಉಪೇಂದ್ರನ ಫಿಲ್ಮ್ ಕೂಡ ಅಲ್ಪ ರಿಲೀಸ್ ಆಗ್ತದೆ ಥಿಯೇಟ್ರ್ ಬೈದಿತ್ತೇರು ಥಿಯೇಟ್ರ್ ಬರ್ತಿನಾದ್ರು ಪಕ್ಕಡೆ ಲಾಡ್ಜೆಲ್ಲ ಇತ್ತು ಅಂಚೆ ಎನ್ನ ಫ್ರೆಂಡ್ ಅವರಿತ್ತಿನ ಆ ಜನ ಮೇರೆಲ್ಲ ಸಾಕ್ತಾರೆ ರೂಮು ಓ ಉಡುಪಿದಾಗಲ್ಲ ಓಕೆ ಹೆಂಕಲ್ಲ ಬರ ಏನಪ್ಪ 94 ಎಂಕಲ್ ಉಡುಪಿಡು ಒಂಜಿ ಅಂತ ಎಡ್ಡೆ ಬೊಕ್ಕ ಪಟ್ಕೆ ಪೂರ ಎಣ್ಣೆ ದಾರ ಕಲಿತು ಕೆಟ್ಟ ಬುದರ್ಲ ಅವರ ಇತ್ತು ಪುಲ್ಲ ಕೆಟ್ಟ ಬುದರ್ ಪಡೆದ ಅದ ಬಂಡೆ ಒಂಜಿ ಎಂಕಲ್ ಒಂಜಿ ಆ ವಯಸ್ಸಡು ಏಜಿಡು ಏನು ಎಲ್ಲ ಎದುರು ಎಂತೇಳಿ ಎಂಕಲ್ ಎದುರು ಬತ್ತಿರನ ಅಭ್ಯಾಸ ಉಡುಪಿ ಮಂಗಳೂರು ಪಡಿಬೇಕು ಬಾಂಬೆದಾಗಲು ಆಗಲು ಮಗಳು ಬರ್ಪೇರು ಬತ್ತಿ ಮಕ್ಕ ರೋಡಿಸಮ್ದಾಗಲ ತಿಕ್ಕಿರು ಆಗಲ ಒಟ್ಟಿಗೆ ಫ್ರೆಂಡ್ಶಿಪ್ ಹಾಕೊಂಡು ಎಲ್ಲ ಎದುರು ಬಾತಿರ ಬಣ್ಣ ನಮ್ಮಲ್ಲಿ ಎದುರು ಬಾತಿರದಿತ್ತ ಪಕ್ಕ ಆಗಲು ಎಲ್ಲ ಶೋ ಮಲ್ತಂದಿತ್ತೇರು ನಮ್ಮ 92 ಒಮಿನಿ ವ್ಯಾನ್ಗೆ ತಂದು ಒಂದು 2.5 ಲಕ್ಷ ರೂಪಾಯಿದ ಡೆಕ್ ಪಡೊಂದು ಒಂಜಿ ಆ ಏಜಿಗೆ ಒಂದು ಏಂಚಿನ ಸ್ಪಿರಿಟ್ ತೂಕ ದಾದ ಮಲ್ಪೇರು ಮಗಳು ಪಂಪಿನ ಆಗಲಿ ಎದುರು ಉಂತದು ಒಡಮುಟ್ಟೆ ಪೋಂಡು ಬಣ್ಣಿ ನನ್ನ ಲೈಫು ಎಂಕಲ ಒಂಜಿ ಇಂಚಿನ ಓಮ್ದ ರಿಯಲ್ ರೌಡಿ ನಡೆ ಒಂಜಿ ರೌಡಿ ಅದು ಬರ್ತಾರ ಅಂದ ಆತ ರೈ ಬಂಪಿನ ಆತ ಕುದುರೆ ಬೇತಿತ್ತು ಎಂಕ್ಲು ಅದು ಮಂಗಳೂರದ ಸ್ಟೈಲ್ ಹೇಳ್ತೀನಿ ಎಂಕ್ಲು ಉಡುಪಿದ ಬ್ಯಾಚ್ ಬರ್ತದ್ದು ಬೇತಿದ್ದು ಶರತ್ ಶೆಟ್ಟರು ಶಂಕರ್ ಶೆಟ್ಟರು ದಾವದು ಉಡುಪಿ ಬ್ಯಾಚ್ ಬೇತಿ ನಾವು ಆ್ಯಕ್ಚುಲಿ ರೌಡಿಸಮ್ ಉಳಿದಾದ ಬಂಡ ಮ್ಯಾಂಗ್ಳೂರ್ದ ಒಂಜಿ ಒಂದು ಬೇತೆವು ಫೀಲ್ಡೇ ಬೇತೆವು ಆ ತುಳುನು ಬೇತೆ ಪಾತ್ಯನ ಪುರ ಅಲ್ಲಿ ತಾಗಲ ಒಂದು ಬೇತೆ ಒಂದು ಉಡುಪಿ ಹಿಡ್ಕೊಂಡ ಸಾಧು ಶೆಟ್ಟರು ಶರತ್ ಶಂಕರನ್ನೇ ಕೆಲವರು ಮನೋಲ ಬಾರಿ ಮಲ ಹೋದರು ಅಲ್ತ ಪುರ ಬೇತೆ ಮಂಗಳೂರು ಕೊಡ್ಲಾಡು ಪುರ ಬೇತೆ ಅಮರಾವಳಿಯವ್ರ ಪುರ ಇತ್ತಿನ ಜಾಗವು ಓಕೆ ಅಂಚೆ ಮಗಳು ಬಾಂಬೆ ಹಿಡಿದು ಪುರ ಕೆಲವರು ಬರ್ಪೇರು ಅಲ್ಪ ನಟೋರಿಯಸ್ ಪುದರ್ ಮಲ್ತಿನಾಗಲು ಪುರ ಉಡುಪಿ ಬಂಪಿನ ಕಿನ್ನ ಜಾಗತ ಆ ಕಿನ್ನ ಜಾಗದ ಬಂಡೆ ಎಂಕ್ಲು ಒಂಜಿ ರೌಂಡ್ ಪೂಡೆಲ್ಲ ಗೊತ್ತಾಕೊಂಡು ಈ ವ್ಯಕ್ತಿ ಏರ್ ಮಾರ್ರ ಮಲ್ಲ ಡೆಕ್ ಪಡೊಂದು ಕಾರಡು ಮಲ್ಲ ಮ್ಯೂಸಿಕ್ ದಿ ಒಂದು ತಿರುಗಿ ನೋಟೆಡ್ ಆಯ್ ಸೊ ನೋಟೆಡ್ ಪಂಪಿನ ಮನುಷ್ಯ ಅಪ್ರ ಒಂಜಿ ಆರ್ಟಿಸ್ಟ್ ಅದು ಕೊಡು ಒಂಜಿ ಈ ಥರ ಅಂಚ ರೌಡಿಸಮ್ ಫೀಲ್ಡ್ ಪಡರ ಆ ಮೆಂಟಲಿ ಅವು ಇತ್ತಿದ್ಜಿ ಎರಗಲ ಹೆಲ್ಪ್ ಮಾಡ್ಕೊಡು ఒక ದೋಸ್ತಿ ಆತ ಫ್ರೆಂಡ್ಶಿಪ್ ಬೋರ್ಡ್ ಪಂಪಿನ ಕಾರಣಗೂ ಪೂರ ಒಟ್ಟು ಸೇರೋದಿತ್ತ ಸೇರಿನ ನಮ್ಗೆ ರೌಡಿ ಲಿಸ್ಟ್ ಆಗ್ಬೋದು ಅಂಚ ನಡೆದು ದೂರ ಬರೋಡು ಒಂದು ಹೆಂಗೆ ಬೊಡ್ಚಿ ಮಲ್ಲ ಈ ಬಾಂಬೆದ ಡಾನ್ ಆಗಲು ಪರ ಉಳ್ಳೇರು ಕೆಲವರು ಬೊಡ್ಚಿ ಬುಧರ್ ಪಂಪಿಜಿ ಆಗಲು ಬತ್ತಿನಾಗಲು ಪಂಪಿನ ಏನಂತೋದು ಇರ ಪೊರ್ಲು ಮರ ಇರ ಬೊಡ್ಚಿ ಈ ಫೀಲ್ಡ್ ಇರ ಫಿಲ್ಮ್ ಇಂಡಸ್ಟ್ರಿ ಪೋಲೆ ಯಾನು ಬೋರ್ಡ ಮುತ್ತಿನ ಚಕ್ರವರ್ತಿ 20 ರೂಪಾಯಿ ಇರ ಅಲ್ಪ ಆಗಲೊಟ್ಟು ಸೇರಲೆ ಫಿಲ್ಮ್ ಅಲ್ಪಲೆ ಬಂಪಿನ ಆಪಾಗನೇ ಬಂದಿತ್ತೆ ಬಂಡ ಅಂತಲೇ ಅಗಲ ಬೈಡ್ಲ ಅಂಚ ಪುದರ್ ಬರ್ಡು ಬಂಡ ಎನ್ನಟ ಓಲ ಎಡ್ಡೆತ್ತಿನಾಗಲೇ ಗೊತ್ತಾಗ ನೋಟೆಡ್ ಮಾಡ್ತೀನಿ ನಾನು ಇವನ್ ಫೀಲ್ಡ್ದಾಗಲೂ ಕೂಡ ಇರಗು ಒಂದು ಸೂಟ ಪೂಜಿ ಮಾರ ಏನು ಪಂಡ ದಾದಾಗತ್ತೆ ರೈಟ್ ಕರುಣೆ ತೋಜರ ಬಲ್ಲಿ ರೌಡಿಸಮ್ ಫೀಲ್ಡು ಯಾಪಲ ಕರುಣೆ ತೋರಣ ಯಪ್ಪ ಏನಪ್ಪ ಪಂಪಿನ ಸಾಧ್ಯ ಇಜ್ಜಿ ಎಂಕಬ್ಬರ ಗೊತ್ತಿಜ್ಜಿ ನಮ್ಮ ಇಟ್ಟು ಅಲ್ಲ ನಂಗೆ ಇಟ್ಟು ದುಡಿಮೆ ಬೋಡುತ್ತಿದ್ದಿ ಎಂಕಲ ಜ್ಯುವೆಲರಿ ಬಿಸ್ನೆಸ್ ಉಂಡು ಎಂಕಲಿಗೆಲ್ಲ ಅನ್ಯಾಯ ಮಲ್ತಿರ ಬಂಡ ಅಪ್ಪ ಗರ್ವಾಡು ಗಲಾಟೆ ಮಾಡ್ತದಿತ್ತ ಎಂಕಲ ಹೋಗ್ಲ ಉದ್ದೇಶ ಎಲ್ಲ ಮಲ್ಲ ಡಾನ್ ಅವಡು ಪಂಪಿನ ಆ ಉದ್ದೇಶ ಇತ್ತೀಜಿ ಹೇಳ್ದಾರ ಬೊಕ್ಕ ತೋಜು ನಂದು ಒಂದು ಎಡ್ಡೆತ್ತು ಅದಕ್ಕೋಸ್ಕರ ಅವೇನು ಬಿಡ್ದು ಬೆಂಗಳೂರು ಮತ್ತು ದೂರ ಪುಡ್ ಪಂಪಿನ ಪ್ಲ್ಯಾನ್ ಮಾಡ್ತೆ ಅಂಚೆ ಬೆಂಗಳೂರು ಏನು ಟ್ರೈ ಮಾಡ್ತದಿತ್ತು ಅಪ್ಪ ಫಿಲ್ಮ್ ತಿಕ್ಕೊಂಡು ಆಡಿ ಹೋಗ್ತೆ ಇನಿ ಮುಟ್ಟಾಗ ಏನು ಜಾಸ್ತಿ ಉಡುಪಿ ಕಡೆಗೆ ಹೋಗ್ಬಿಡ್ಸಿ ಬೇಡ ಬಡ್ಚಿ ದೇವಣ ಹೆಂಗೆ ನಮ್ಮ ಮೆಂಟಾಲಿಟಿ ಒಂಥರ ಬೇತೆ ಇರಾಗಲ ಬಂಗಣ್ ಪಂಡ ಮದ್ದಾಡ್ಬೋದು ಪಾತ್ಯರ್ದು ಸೆಟ್ಲ್ ಮಲ್ತ್ಕೊಡ್ತೀನಿ ಹೆಲ್ಪ್ ಮಾಡ್ಕೊಡು ಅನ್ಪಿನಿ ಈ ಹೆಲ್ಪ್ ಅನ್ಪಿನ ಒಡೆ ಹೋಗ್ಕೊಡು ಬಂಡ ಪಂಡ ಸಾಧ್ಯಜಿ ಎಡ್ದವ್ರೆ ಪೂರ ದೂರ ಇಲ್ಲದಕ್ಕೆಲ್ಲ ಟಚ್ ಇದ್ದಿದ್ದಲ್ಲ ಉಂಡು ಏತ್ ಕೂಡತ್ತೆ ಅಂಚೆ ಪಂಡಿತಿ ಯಾನೇ ಸ್ವಂತ ಒಂದೇ ಟೈಮ್ ಹುಡು 2000 ಯಾನೇನೋ ಸ್ವಂತ ಜ್ಯುವೆಲರ್ ಶಾಪ್ ಮಲ್ದೆ ರಾಯಲ್ಟಿ ಪಂಪಿನ ಒಂದು ಉಡುಪಿಡು ಜ್ಯುವೆಲರ್ ಶಾಪ್ ಉಂಡು ಅವೇನು ನಾನು ಪಲೆಯಲ್ಲಿ ಹೊಡೆದು ಕೊರಿಗೆ ಆ ಭಾಗದಲ್ಲಿ
ಎಂಕ್ ದನ ಮೂರು ಉಪ್ಪರಗೆ ಆಪುಜಿ ಬಂಗಾಪುಂಡು ಹೆಂಗೆ ಇರುತ್ತಿರಲ್ಲ ಫಿಲ್ಮ್ ಇಂಡಸ್ಟ್ರಿನ ಕರೆಕ್ಟ್ ಅಂಚೆ ಪಂಡು ಬಿಡುದು ಬತ್ತುಬಿಡಿ ನೀನು ಊಟಲ್ಲ ಆ ಬಿಸ್ನೆಸ್ ಬಗ್ಗೆ ತರೇನೆ ಪಾಡ್ದು ನೀಚೆ ಉಪೇಂದ್ರ ಪರಿಚಯ ಆಯ್ನ ಪಂಡಾರೆ ಆಯ್ತು ಬೊಕ್ಕ ಇರಾಗಿ ಶೂಟಿಂಗ್ ಪೂರ ಹೊಸತ್ತು ಅವಳ ಪಿಕ್ಚರ್ ಡೈರೆಕ್ಟರ್ ಎಂಚಾಂಡ್ ಅವೇ ಈ ಶೂಟಿಂಗ್ ಮೂಡು ಪಂಡ ಎಂಕ್ಲೆ ಆ್ಯಕ್ಟಿಂಗ್ ಪಂಪಿನದ ಅಲ್ಲ ಗೊತ್ತಿತ್ತು ಡೈರೆಕ್ಟರ್ ಆಗಲಿ ಎಂಕ್ಲ ಮೈಂಡ್ ಚೇಂಜ್ ಮಾಡ್ತಾರೆ ಎಂಚಲ ಇದೆಲ್ಲ ಗೊತ್ತಿದೆ ಬತ್ತೀನಿ ವಿಲನ್ ರೋಲು ಗರ್ವ ತೋಜೋಡು ಅಂಚ ಇಂಚ ಅವು ಎಂಕ್ಲ ಸ್ವಲ್ಪ ಟಚ್ ಇತ್ತು ಎಂಚ ಗರ್ವ ತೋಜೋಡು ಕಾಲೇಜಿಡು ಸ್ಟೂಡೆಂಟ್ ಆಗ್ಲ ಗಲಾಟೆ ಅನ್ನ ಏನೇನ ಮತ್ತೊಂದಿತ್ತ ಪಂಪಿನ ಎಂಗ್ಲೆ ಕೊಂಚಿ ಆಂಡ್ಯುಕ್ಲೆ ಪೂರಗ್ಲೆ ಉಪ್ಪುಡು ಸೊ ಅವೇನು ಮಲ್ತೊಂದಿತ್ತ ಅಂಚ ಈ ರೋಲ್ ಓಕೆ ಇದಕ್ಕೆ ಸೂಟ್ ಹಾಕ್ಬಿಟ್ಟು ಪಂಪಿನ ಒಂಜಿ ಆ್ಯಡ್ ಬೊಕ್ಕ ಪಳಗರೆ ಸ್ಟಾರ್ಟ್ ಆಯ್ಯಾರ ಯಾಂಕ್ ಎಸ್ ನಾರಾಯಣ್ ಟಿಕ್ಕರ್ ಆರೆ ಆ್ಯಕ್ಚುಲಿ ಸ್ವಲ್ಪ ಇಂಡಸ್ಟ್ರಿ ಎಂಕು ಹರೀಶ್ ನೀವು ಈ ಥರ ಆ್ಯಕ್ಟ್ ಮಾಡಬೇಕು ಹೀಗಿರಬೇಕು ನೀವು ಫೈಟ್ ಪ್ರಾಕ್ಟೀಸ್ ಮಾಡಬೇಕು ಫೈಟ್ ಅದು ಈ ಥರ ಅಲ್ಲ ಫಿಲ್ಮಿ ಫೈಟು ಪಂದು ಆರು ಭಾರಿ ಸಪೋರ್ಟ್ ಮಾಡ್ತಿರು ಯಾರೇನು ಒಂದು 2 ಫಿಲ್ಮ್ ಯಾರೊಟ್ಟಿಗೆ ಆ್ಯಕ್ಟ್ ಮಾಡಿದೆ ಯಾರು ಹೆಂಗೆ ಒಂಜಿ ಮಲ್ಲ ಇಂಡಸ್ಟ್ರಿ ಮಲ್ಲ ಸ್ಥಾನ ಕೊಡ್ತೀರಿ ಗುಲಾಬಿ ಬಂದ್ಬಿಟ್ಟು ಒಂಜಿ ಫಿಲ್ಮು ಐಟು ಫೈಟ್ ಪೂರ ಪಿತ್ತಿಡ್ದು ಮತ್ತು ಜಂಪ್ ಮಲ್ಪುನ ಪೂರ ಮಲ್ತೊಂದಿದ್ದೆ ಎನ್ನೊಟ್ಟಿಗೂ ಸೌರವ್ ಬಂದು ಮೈಸೂರು ಉಂಡಿರು ಆ ಜನ ಒಂಜಿ ನಮ್ಮ ದರ್ಶನರ್ನೊಟ್ಟಿಗೂ ಸೌರವ್ ಪಂಡು ಒಂಜಿ ಫ್ರೆಂಡರು ಆರ್ಲೆ ಆ್ಯಕ್ಟ್ ಮಲ್ಪೇರು ಆರ್ಲೆ ಅನ್ನೊಟ್ಟಿಗೆ ಇತ್ತಿನಾರು ಅಂಚ ಅಲ್ತಿಡ್ಬೇಕು ಏನೋ ಸ್ವಲ್ಪ ಜರ್ನಿ ಚೇಂಜ್ ಆಗ ಸೊ ಇದೀಗ ಅವೇನು ಕಂಟಿನ್ಯೂ ಮಾಡ್ತಾನೆ ಮತ್ತೆ ಇನ್ನೇ ಮುಟ್ಟಲ್ಲ ಇನ್ನಿಕ್ಕಲ ಹೊರತು ತೋಜನು ಬೊಡ್ಚಿ ಪಾವು ಯಾವ ದಯಪಂಡ ಯಾನು ತಲೆ ಎನ್ನ ಇನಿ ಕ್ಯಾನ್ಸರ್ ಅಡಿ ಎಂಕ್ ಈತು ಪ್ರಾಬ್ಲಮ್ ಅನ್ನಾಗ ಬೊಡ್ಚಪ್ಪ ಈತು ಪಂಡ ಐಕ್ ಕಾಸು ಖರ್ಚು ಮಾಡ್ಕೊಂಡು ಕಾಸು ಖರ್ಚು ಮಲ್ತಿಡಲ್ಲ ಅವು ಯೂಸ್ ಹಾಕ್ಬಿಟ್ಟು ಪಂಡ ಕಾಸು ಖರ್ಚು ಮಲ್ಪೋಲಿ ಓಲ ಸಾಲ ಮಲ್ತದಣ ಕೊನದು ಬದುಕೋಬಾರ್ದು ಪಂಪಿನ ಅವು ಹಣ ಗ್ಯಾರಂಟಿ ಪಂಪಿದ್ದಾರೆ ಏರಿಲ್ಲ ಕ್ಯಾನ್ಸರ್ ಪಂಪಿನ ಡಾಕ್ಟರ್ ಆಗಲಿ ಗ್ಯಾರಂಟಿ ಪಂಪಿದ್ದಾರೆ ಬದುಕುವರು ಸುಮಾರು ಜನ ಬದುಕಿದ್ರು ಉಳ್ಳೇರು ಪಂಡ ಆಯ್ತಾ ಡಾಕ್ಟರ್ ಆಗಲಿಲ್ಲ ಇದರಲ್ಲಿ ಕಂಪ್ಲೀಟ್ ಇದಾಗ್ತದೆ ಪಂಪಿನ ಒಂದು ಕೊಲ್ಪುಜರು ಐಡ್ರವ್ರ ಎಂಕ್ಲೆ ಅವರು ತೋಜರು ಅವರ ಈ ಟೈಮ್ ಇನ್ನು ಎಂಚ ಮಲ್ಪುನು ಇತ್ತು ಖರ್ಚು ಮಲ್ತದು ಎಲ್ಲ ಫ್ಯಾಮಿಲಿಗೆ ತೊಂದರೆ ಮಲ್ತದೆ ಅಂತ ಪೋಯ ಬಂಡ ಫ್ಯಾಮಿಲಿದಾಗಲಿ ರೋಡ್ ಬರಡವು ಅಂಚ ದಾವ ಮಲ್ಪುನು ಇಂಚ ಬರ ಬೇಜಾರಾಗಿತ್ತು ಪಂಡ ದಾಗೋತೀನಿ ಎಂಕ್ಲ ಒಂದು ಟೈಮ್ ಫ್ಯಾಮಿಲಿ ಇಡು ಎಡ್ಡ ಕಾಸು ಇಡು ಫ್ಯಾಮಿಲಿ ಪೂರ ಇತ್ತಿನಾಗ ಲೈಫ್ ಇಡು ಬಟ್ ಇಂಚಿನ ಸ್ಥಿತಿ ಬರ್ನಾಗ ಏನೋ ಮಲ್ಪುನು ಪೂರಾಡದ ಮುಖ್ಯ ಏನಾಗ್ತದೆ ಎಂಕ್ಲೆಗೆ ಒಂದು ಜೀವನ ಎಂಕ್ ಒಂದು 8 ವರ್ಷ ಆಂಡ್ ಬದುಕದ ನೆಕ್ಸ್ಟ್ ಎಂಕ್ಲ ಜನ್ರೇಷನ್ ಏನ ಜೋಕ್ಲು ಬರ್ಪೇರು ಆಗಲಿ ಬದುಕೋಡು ಬುಡದಿ ಪ್ರಪಂಚ ತೋಡಾಗಲಿ ಬರುತ್ತೆ ಅಂಚ ಎಲ್ಲ ಯೋಚನೆ ಅಂಚೆ ಎತ್ತನು ದಾದ ಮಲ್ಪುನು ಅವೊಂಜಿ ಭಾರಿ ಟೆನ್ಷನ್ ಇತ್ತು ಬಟ್ ಈಸ ಪರವಾಗಿದ್ದೆ ಬಣ್ಣ ಎಂಕು ಪೂರಾಗಲ ಹೆಲ್ಪ್ ಮಾಡ್ತಾರೆ ಅದ್ರ ಟ್ರೀಟ್ಮೆಂಟ್ ಉಂಡು ಟ್ರೀಟ್ಮೆಂಟ್ ನಡ್ತಂದುಂಡು ಬಟ್ ವಾಸಿ ಆಗ್ತಂಡು ಸ್ವಲ್ಪ ಪರವಾಗಿ ಬಟ್ ಏನು ಗೊತ್ತಿದೆ ಈ ನೆತ್ತ ಟ್ರೀಟ್ಮೆಂಟ್ ಸೈಡ್ ಎಫೆಕ್ಟ್ಸ್ ತುಂಬ ಭಾರಿ ಅವು ಪಂಡು ಪ್ರಜೆನಿಗೆ ಒಂದೊಂದು ದಿನ ಒಂದೊಂದು ಥರದ ಮೂಡ್ ಹಾಕೊಂಡು ಎಂಕ್ಲೆ ಮೈಂಡೆಡು ಆ ಟ್ಯಾಬ್ಲೆಟ್ಸ್ ಸೈಡ್ ಎಫೆಕ್ಟು ಗ್ಯಾಸ್ಟ್ರಿಕ್ ಓವರ್ ಹಾಪಿನಿ ಟ್ಯಾಬ್ಲೆಟ್ಸ್ ಗೆತ್ತೊಂಡ ಓವರ್ ಗ್ಯಾಸ್ಟ್ರಿಕ್ ಅಥವಾ ಅಸಿಡಿಟಿ ಪಂಪಿನಲ್ಲ ಉಣಸು ಮಲ್ಪೆ ಕಾಪುಜಿ ಸೇರುಜಿ ಉಣಸು ಸೇರುಜಿ ಬಂಡ ವೀಕ್ ಅಪ್ಪ ಸೊ ಒಂದು ಪೂರ ಸೈಡ್ ಎಫೆಕ್ಟ್ ಉಪ್ಪುಣ ಆಯ್ತು ಮಧ್ಯಾಹ್ನದ ಬಂಡ ಎಂಕು ಗಂಟ್ಲಿಡ ಆಪರೇಷನ್ ಮಾಡ್ತೀನಿ ಕೇಕಿಲ್ಲ ಮೂಲ ಗೆಡ್ಡೆ ಆನೆಕ್ ಸೊ ವಾಯ್ಸ್ ಉಂಡತೆ ವಾಯ್ಸು ಸರಿ ಇಪ್ಪುಂಡು ಒಂದು ಸ್ವಲ್ಪ ಈ ಗಾಳಿ ವ್ಯತ್ಯಾಸ ಅನ್ಕೊಂಡು ಟಕ್ ವಾಯ್ಸ್ ಕಮ್ಮಿ ಹಾಕೊಂಡು ಮೂಡು ಪೂಜೆ ಎಂಕು ಹೊರ ಎತ್ತಿನ ಮೂಡಿ ಅನ್ಬೇಕು ಒಂದು ಹೊರಡು ಪೂಜೆ ದಯಮಾಡಿ ಎಂಕು ಥೈರಾಯ್ಡ್ ಕಲೆದರು ಈ ಥೈರಾಯ್ಡ್ ಇಜ್ಜಿ ಬಂಡ ಮನುಷ್ಯ ಏನು ಡಿಪ್ರೆಷನ್ನು ಪೂರ ಒಂದೊಂದು ಏನು ಮೆಂಟಲ್ ಚೇಂಜ್ ಒಂದು ಪೂಡು ಅಂಚ ಅವನು ಬ್ಯಾಲೆನ್ಸ್ ಮಲ್ತೊಂದು ಪೋಡು ಅವೇ ಕಲಾವಿದ ಪನ್ಪಿನಿ ಸೋತಿಜ್ಜನ್ ಎಂಕು ಸೋಲರಿಗೆ ಎಂಕು ದೇವರ ಬಿಡ್ತಿದ್ದರು ದೇವರ ಥರನೇ ಜನ ಈ ಜನ ಪನ್ಪಿನಿ ಜನಾರ್ದನ ಜನಕ್ಲೆ ಎಂಕು ಕಡೆಕ್ಲ ಪೂರ ವಿಷಯ ಬತ್ತದು ಉಂತದು ಹೆಲ್ಪ್ ಮಲ್ತದು ಅವು ಮಾತ್ರ ಯಾನೂರು ಇತ್ತು ಮಲ ಆರ್ಟಿಸ್ಟ್ ಅವಳು ಪಂಡಾರ ಜನ ಕಾರಣ ಎಂಕು ಆ ಜನ ಹೆಂಗೆ ಸಪೋರ್ಟ್ ಮಾಡ್ತಿರು Kudla is our city. Kudla Dakulu is our emotion.